ಕೋಪನ ಇಜ್ಜನ ಹೋ ಕೈಗೆ ತಿಕ್ಕು ಮಗ ನನ್ನ ಕಲ್ಪವೆ ನೀನನ್ನು ಮಾತ ತಾಯಕ್ಕೆ ಪೆದ್ದೇರು ಮಾರೆ ಬಾಲೆನ್ ಪೆದ್ದೇರು ಕೊಂಡ ಪೆರ್ಚೆಲಿನ ಪೆರ್ದು ಬಿಡ್ತೇನೆ ಕಂಡ್ರೆ ಹುಟ್ಟಿ ಭಾಷೆ ಇಜ್ಜಾನಿನ ಇನ್ನೊಂದು ಪಂದದಾಲ ಪ್ರಯೋಜನ ಇಜ್ಜಿ ನೀನನ್ನು ಪೆದ್ದು ನೆದ್ರಡ್ಡು ಸಿಂಟೆತ್ತಿನ ನೀರನ್ನ ದಿಂಜಾರೆ ಬುದ್ಧಿ ಕಲ್ಪಾರ ಸಣ್ಣ ಇಲ್ಲದಾಗ್ಲಿ ಅಂಚನೆ ಬುಡ್ದು ಬಿಡ್ತೇನೆ ಅತ್ತು ಆಯಲ್ಪ ನಮ್ಮ ರಿಕ್ಷಾದ ಜಾಣ್ಣ ಮಗೆ ಉಲ್ಲತ್ತ ಏರಪ್ಪು ಆಯನೆ ಕೆಪ್ಪು ಆಯಲ್ಪ ಎಲ್ಲ ಬಾಯಿ ಬರೆಂದಿನ ಪುಚ್ಚೆಗೆ ಕಲ್ಲಡ ಹಾಕೊಂದಿತ್ತೆ ಐಕ್ ನಮ್ಮ ಲೆಕ್ಕ ಇಲ್ಲಡೆಬೋದು ಪೊಪ್ಪಡ ಪೊಪ್ಪ ಎಂಕ ಹಾಕ್ಯರಂದು ಪಂಡ್ರೆ ಆಪುಂಡ ಐಕ್ ಬಾಯಿ ಬರ್ಪು ಜತ್ತ ಅವು ಖಾಲಿ ಮಿಯಾ ಒಂದು ಪನೋಡ ಅತ್ತೆ ಅವು ಅರ್ಥ ಆಪುಂಡ ಬೇಜಾರಾಪುಂಡು ಅವಳ ನಮ್ಮ ಲೆಕ್ಕನ ಒಂಜಿ ಜೀವಿ ಅತ್ತ ಏತ್ ಬೇಜಾರಾಪುಂಡು ಗೊತ್ತುಂಡ ಆಂಡ್ ಬುಡ್ಲೆ ಎಲ್ಲಿ ಎತ್ತ ಬಾಲೆತ್ತ ಎಲ್ಯ ನಮ್ಮ ಓವು ಜೀವಿಗಳ ಹಿಂಸೆ ಮಲ್ಪೆರ ಬಲ್ಲಿ ನಮಕ್ಕವು ರೈಟ್ಸ್ ಇಜ್ಜಿ ಆಂಡ್ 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 ಬುಡ್ಲೆ ಬುಡ್ಲೆ ಪೋಲಿ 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 ಸರಿ ಸರಿ ಆಯಮಿನಿಯನ್ನ ಕೈಗೆ ತಿಕ್ಕಡು ಮೂಜಿ ಕಾಸ್ತೆ ಪಾಣ ಏ ದಾದ ಮಾಡ್ತೀನಿ ದಾದ ಮಲ್ತೆ ಇತ್ತ ಸೌಂಡ್ ಬರ್ತೀನಿ ದಾದ ಮಾಡ್ತೀನಿ ಅವ್ವ ಉಮ್ಮಿಲಿ ಕೇರ್ನಿ ಅನು ಉಮ್ಮಿಲೆ ಕೆರ್ಪಣ ಅವೇನ್ ಕೆರ್ರೆ ಈ ಐನ್ ತಾಂಕದಿನಿ ಏರ್ಲ ಕೇಂದ್ರ ಬರ್ಪುಜರಿಂದತ್ತ ಈ ಐನ್ ಈಜಿಡ್ ಕೆರ್ನಿ ಅವಳ ನಮ್ಮ ಲೆಕ್ಕನೆ ಒಂಜಿ ಜೀವಿ ಅತ್ತ ಐಕ್ಲ ನಮ್ಮ ಲೆಕ್ಕನೆ ಫ್ಯಾಮಿಲಿ ಇಜ್ಜ ದಾನೆ ನಿಕ್ಲಿಗೆ ಅರ್ಥ ಪೂಜಿ ಆಂಡಣ್ಣ ನನ್ನ ಕೆರ್ಪು ಪೂಜೆ ನಿಕ್ಲಿಗೆ ಅರ್ಥ ಇರ್ ಪೋಲೆ ಬೇಜಾರು ಮಾಡ್ಪೂಜಿ ಸರಿ ಅಮ್ಮ ಬರ್ಪೆ ಅಣ್ಣ ಅಣ್ಣ ಇದನ್ನ ಬ್ಯಾಗ್ ಬಿಟ್ಟು ಬಂದು ಮಸ್ತ್ ಥ್ಯಾಂಕ್ಸ್ ಬರ್ಪೆ ಥ್ಯಾಂಕ್ಸ್ ಸರ್ ದಾದ ಬ್ಯಾಗ್ ಇದು ಓ ಒಂದುವಾ ಅವು ಇಲ್ಲಡೆಗೆ ಬಿನ್ನೆರು ಬೈದೇರು ಅಂಚ ಇಲ್ಲಡೊಂಜಿ ಏಡಿತ್ತನು ಐನ್ ಕೊಡೋದು ಮಾಸ ಮಲ್ತ್ ಕನೇನು ಎಂಕ್ ಏಡದ ಕಜಿಪುಂಡ ಮಸ್ತ್ ಇಷ್ಟ ಯಾ ವಾರ ಗೊರ ಸೂಪರ್ ಒಂದು ಉಪ್ಪು ಆಯ್ತಾ ಈರತ್ತ ಎಂಕ್ ಉಮ್ಮಿಲ್ ಕೇರ್ನೇಕ್ ಹಾಕಿನಿ ಅವು ಒಂಜಿ ನಮ್ಮ ಲೆಕ್ಕ ಜೀವಿ ಅತ್ತ ಜೀವಿ ಅಂಚನೆ ಫೋನ್ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ತ್ ಪೋಲನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೋಯನ